ಅವರೆಲ್ಲ ಯುವಕರು ದಿನಾಲೂ ತಮ್ಮ ತಮ್ಮ ಪಾಡಿಗೆ ಕೆಲಸವನ್ನ ಮಾಡಿಕೊಂಡಿದ್ದ ಅವರು ಹಡಿಲು ಬಿದ್ದ ಗದ್ದೆಯಲ್ಲಿ ನೇಜಿ ನೆಡುವ ಮೂಲಕ ಕೃಷಿಕರಾದರು. ಸುರಿಯುವ ಮಳೆಯ ಮಧ್ಯೆ ಯುವಕರೆಲ್ಲ ಹಚ್ಚ ಹಸುರಿನ ಭೂಮಿಯಲ್ಲಿ ಮಿಂಚುತ್ತಿದ್ರು. ಹಾಗಾದ್ರೆ ಅದು ಎಲ್ಲಿ ಅಂತೀರಾ? ಇಲ್ಲಿದೆ ಒಂದು ವಿಶೇಷ ವರದಿ. ಒಂದೆಡೆ ಪಾರ್ಧನದ ಮೂಲಕ ಕೃಷಿ ಚಟುವಟಿಕೆಯಲ್ಲಿ ತೊಡಗಿಸಿಕೊಂಡ ಯುವಕರು, ಮತ್ತೊಂದೆಡೆ ಮಳೆಯನ್ನ ಲೆಕ್ಕಿಸದೆ ಯುವಕರಿಂದ ನಾಟಿ ಕಾರ್ಯ. ಹೌದು, ಇದು ಮುಲ್ಕಿಯ ಯಕ್ಷಮಿತ್ರರು ಪಂಚನಡ್ಕ ವತಿಯಿಂದ ಕೊಲಕಡಿ ಮಹಾಬಲ ಕುಂದರವರ ಹಡಿಲು ಬಿದ್ದ ಗದ್ದೆಯಲ್ಲಿ ನೇಜಿ ನೆಡುವ ಮೂಲಕ ಬೆನ್ನಿಪೆನ್ ಕುಲ್ದತ್ತಿನ ಅಂದ್ರೆ ಕೃಷಿ ಮಾಡುವ ಮೂಲಕ ಕುಳಿತು ಊಟ ಮಾಡು ಎಂಬ ಕೃಷಿಗೆ ಪೂರಕ ಕಾರ್ಯಕ್ರಮವನ್ನ ಆಯೋಜನೆ ಮಾಡಲಾಗಿತ್ತು. ಯಕ್ಷಮಿತ್ರರು ಸಂಘಟನೆಯಿಂದ ನೇಜಿ ನೆಡುವ ಮೂಲಕ ಯುವಕರು ಕೃಷಿ ಚಟುವಟಿಕೆಯಲ್ಲಿ ತೊಡಗಿಸಿಕೊಳ್ಳಬೇಕೆಂಬ ಸಂದೇಶವನ್ನ ಸಾರಿದ್ರು. ಇನ್ನು ಸಂಚಾಲಕ ಸುರೇಶ್ ಕೊಲಕಾಡಿ ಸಾರಥ್ಯದಲ್ಲಿ ಈ ಕಾರ್ಯಕ್ರಮವನ್ನ ಆಯೋಜನೆ ಮಾಡಲಾಗಿತ್ತು. ಕರಾವಳಿಯಲ್ಲಿ ದೊಡ್ಡ ಪ್ರಮಾಣದಲ್ಲಿ ಭತ್ತದ ಗದ್ದೆಗಳು ಹಡಿಲು ಬಿದ್ದಿವೆ. ಕೃಷಿ ಚಟುವಟಿಕೆ ಮಾಡದೆ ಪಾಳು ಬಿದ್ದಿದೆ. ಇತ್ತೀಚಿನ ದಿನಗಳಲ್ಲಿ ಯುವಕರು ಕೃಷಿ ಚಟುವಟಿಕೆಯಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡಿರುವುದು ಆಶಾದಾಯಕ ಬೆಳವಣಿಗೆಯಾಗಿದೆ. ಮುಂದಿನ ದಿನಗಳಲ್ಲಿ ಯುವಕರು ಕೃಷಿಯಲ್ಲಿ ತೊಡಗಿಸಿಕೊಳ್ಳುವ ಮೂಲಕ ಕೃಷಿ ಚಟುವಟಿಕೆಯನ್ನ ಪ್ರೋತ್ಸಾಹಿಸಬೇಕಾಗಿದೆ. ಈ ಮೂಲಕ ಯಕ್ಷಮಿತ್ರರು ಸಂಘಟನೆಯ ಯುವಕರು ಹಡಿಲು ಬಿದ್ದ ಗದ್ದೆಯನ್ನ ನೇಜಿ ನೆಡುವ ಮೂಲಕ ಕೃಷಿಗೆ ಪ್ರೋತ್ಸಾಹ ನೀಡುವ ಕೆಲಸ ಮಾಡ್ತಿದ್ದಾರೆ. ಜವಣರು ಕೃಷಿಗೆ ಮುಂದಾಚರಿಸುವುದು ಹೆಂಗು ಭಾರಿ ಸಂತೋಷ ಉಂಟು, ಭಾರಿ ಸಂತೋಷ ಆಗ್ಬೋದು. ದಯ ಗೊತ್ತುಂಡ ಇಂಚಿನ ಜವಣರು ಇಂಚಿನ ಕೃಷಿ ಕೆಲಸ ಜತ್ತದು ಇನಿ ಕೊಲಕಾಡಿ ಮಾಬಲ ಕೊಂದಾರನ ಕಂಡೋಡು ನಟ್ಟಿ ಮಲ್ತದು ಸಾಧನೆ ಅಂಚೆನೆ ಆ ದೈವಸ್ಥಾನ ಬರ್ತದೆ ಟೀಪಾರ್ದ ಸತ್ಕಾರವನ್ನು ಮಲ್ತಾರೆ ಎಂಕಲ ತಿಗೊಂಡು ಅಂಚೆನೆ ಮಾತ್ರ ಜವಣರೆಲ್ಲ ನನ್ನ ಮಿತ್ತಿಗೆ ಇಂಚೆನೆ ಈ ಕೃಷಿಕ್ಕೆ ಬೆಂಬಲ ಕೊಡ್ದು ಮಾತೆಲ್ಲ ನಿರ್ದೆಚ್ಚ ಉತ್ಪತ್ತಿ ಮಲ್ಪನಕ ಈ ಒಂದೆಟ್ಟು ಜಾಗಡ ಆವಾಡು ಅಂಚೆನೆ ಮಾತ ಪಡೀಲಿ ಕಂಡೋಲು ಓಳು ಉಂಡ ಅವು ನಾಡು ಪತ್ತದು ಅಂಚಿನ ಕಂಡೋಲನ್ನು ಬೆಂದದು ರೈತರನಗಲ್ಲ ಒಂಜಿ ಮುಂಜಾನೆ ತೋಜಾತು ಕೊರಾಡು ಇನ್ಪಿನ ಒಂಜಿ ಎನ್ನ ಆಮಲ್ಲ ಆಸೆ ಮನದ ಆಸೆ ಅಂಚನೆ ಈ ಜವಣರಿಗೆ ಮಾತೆರಲ್ಲ ಆ ದೈವದ ಅನುಗ್ರಹ ಪಡು ಅಂಚನೆ ಈ ಸಂಘ ಮಗನ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಕೋಶಾಧಿಕಾರಿ ಮಾತೆರೆಗಳನ್ನು ಅಭಿನಂದನೆ ಸಲ್ಲಿಸೋದು. ಮುಲ್ಕಿಯ ಯಕ್ಷಮಿತ್ರರು ಪಂಚನಡ್ಕ ಕಳೆದ ವರ್ಷ ಕೂಡ ಹಡಿಲು ಬಿದ್ದ ಗದ್ದೆಯಲ್ಲಿ ನೇಜಿ ನೆಡುವ ಕಾರ್ಯಕ್ರಮವನ್ನ ಆಯೋಜಿಸಿದ್ರು. ಇನ್ನು ಬೆಳೆ ಬಂದ ಭತ್ತವನ್ನ ಬಡವರ ಆರ್ಥಿಕ ಸಹಾಯಕ್ಕೆ ನೀಡಲು ಯೋಜನೆಯನ್ನ ರೂಪಿಸಿದ್ದಾರೆ. ಯಕ್ಷಮಿತ್ರರು ಪಂಚನಡ್ಕ ಯಕ್ಷಗಾನದಲ್ಲಿ ಮಾತ್ರ ತೊಡಗಿಸಿಕೊಳ್ಳದೆ ಹಲವು ರೀತಿಯ ಸಾಮಾಜಿಕ ಕಾರ್ಯದಲ್ಲಿ ತೊಡಗಿಸಿಕೊಂಡಿದ್ದಾರೆ. ಈ ಮೂಲಕ ಯುವ ಸಮುದಾಯ ಕೃಷಿಯಲ್ಲಿ ತೊಡಗಿಸಿಕೊಂಡಾಗ ಮಾತ್ರ ಮುಂದಿನ ಪೀಳಿಗೆಗೆ ಇನ್ನಷ್ಟು ಸಹಕಾರಿಯಾಗಲಿದೆ. ಯಕ್ಷಮಿತ್ರರು ಪಂಜಿನಡ್ಕ ಉದೇತ ಸರ್ವ ಸದಸ್ಯರು ಸೇರೊಂದು ಕರಿನ ವರ್ಷ ಎಂಕುಲು ಕಿಲ್ಪಾಡಿ ದಲ್ಪದ ಗೋಪಿನಾಥ್ ಪಡಂಗ ಮೇರ್ನ ಒಂಜಿ ಕಂಡೊಂದು ಬೆನ್ನಿ ಬೆಂತ ಅಂಚನೆ ಈ ವರ್ಷಲ ಒಂಜಿ ಬೆನ್ಕ ಪನ್ಪಿನ ಒಂಜಿ ಆಶಯನು ದುಂಬುದೀನಗ ಮಾತೆರ್ಲ ಒತ್ತೊನೀರು ಎಂಕುಲು ಒಂಜಿ ಬಿಡುವುದ ಸಮಾಜೋಡು ಎಂಕುಲು ಬತ್ತದ ಒಂಜಿ ಬೆನ್ನಿದ ಕಾರ್ಯಕ್ರಮವನ್ನು ತೊಡಗಿಡ ಬಂದು ಅಂಚನೆ ಇನಿ ಕಾಂಡೆ ಎಂಕುಲು ಒಂಜಿ 1 ಗಂಟೆಗೆ ಬತ್ತದು ಬೆನ್ನಿದ ಕಾರ್ಯವನ್ನು ಶುರು ಮಲ್ತ ನಟ್ಟಿ ನಡುಪಿನ ಒಂಜಿ ಕಾರ್ಯಕ್ರಮವನ್ನು ಶುರು ಮಲ್ತ ಸುರೇಶ್ ಕೊಲಕಾಡಿ ಮೇರ್ನ ನಿರ್ದೇಶನೋಡು ಅಂಚನೆ ಮಾತಾ ಯಕ್ಷಮಿತ್ರರು ತಂಡದ ಸರ್ವ ಸದಸ್ಯರೆಲ್ಲ ಸೇರೊಂದ ಎಂದತ ಉದ್ದೇಶದಾದ ಪಂಡನಾಂಡ ನಮ್ಮ ನಟ್ಟಿ ನಡೆದು ಒಂಜಿ ನಮಕೆ ದೀವನ್ನ ಒಂಜಿ ಎಂಕಲ್ನ ಉದ್ದೇಶ ಇಜ್ಜಿ ಆ ಬತ್ತಿನ ಬುಲೆದಾದ ಉಂಡ ದೇವರದೇಡು ಬುಲೆ ಬತ್ತುಂಡ ಆ ಬುಲೆಟ್ ಅಗತ್ಯ ಏರು ನೀಡಿ ಪೀಪಲ್ ಉಲ್ಲೇರ ಅಕ್ಲಿಗೆ ಒಂಜಿ ಕೊರ್ಪಿನಂಚಿನ ಉದ್ದೇಶ ಹೊಂದಿವಂದ ಯಕ್ಷಮಿತ್ರರು ಪಂಜಿನಾಟಕ ತಂಡದ ವತಿರ್ದು. ಯಕ್ಷಮಿತ್ರರು ಪಂಜಿನಾಟಕ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಮಲ್ತೊಂದು ಯುವಕರು ಒಂಜತ್ತಡ ಒಂಜಿ ರೀತಿಡ್ ಎದುರು ಬರೋಡು ಬರೀ ಯಕ್ಷಗಾನ ಮಾತ್ರ ರೈತಾಪಿ ವರ್ಗಗಳು ಏತ ಕಷ್ಟ ಉಂಡಾಯ್ತ ನಷ್ಟ ಉಂಡು ಇಂಚಿನಂಪಿನ ಲೆಕ್ಕಾಚಾರ ಜವಣರೆ ಗೊತ್ತಾವಡು ಪಂಪಿನ ಉದ್ದೇಶೋಡು ತುಂಬದಕ್ಕಲು ಬಂತಾರೆ ಕೈ ಕೆಸರಾದರೆ ಬಾಯಿ ಮೊಸರು ಒಂದು ಅವೇ ಪ್ರಕಾರವಾದ ಬೆನ್ನಿಡು ಬೆನ್ನು ಕುಲ್ದು ತಿನ್ನು ನಮ್ಮ ಬೆಂಡ ಮಾತ್ರ ಕುಲ್ದು ತಿನ್ನರೆ ಸಾಧ್ಯ ಉಂಡು. ಈ ಲಾಕ್ಡೌನ್ ಅಂಚಿನ ಸಂದರ್ಭಡು ನಮಕ್ ಒಂಜಿ ಪೊರ್ತದ ನುಪ್ಪುಗುಲ ಬಾರಿ ಬಂಗ ತತ್ತಾರ ಬೈದಿನ ಸಮಯ ಬೈದಂಡು ಐಕತ್ತದ ಪಡಿಲು ಬುಡ್ನೆಚ್ಚಿನ ಕಂಡೋಲೆ ಜವಣೇರು ಮಾತ್ರ ಸೇರೊಂದು ಒಂದೊಂಜಿ ಕೃಷಿನ ಮಲ್ತನಂದಾಂಡ ನನ್ನ ದುಂಬು ದಕ್ಕಲೆಗೆ ಎಡ್ಡೆ ಅವರ ಸಾಧ್ಯ ಉಂಡು ಮಾತ್ರ
ತುಳುನಾಡದ ಮಣ್ಣ ಸಂಸ್ಕೃತಿ ಒರಿಯೋಡುಂದಾಂಡ ಜನಪದಿ ಆರಾಧನೆ ಒರಿಯೋಡುಂದಾಂಡ ಕೃಷಿ ಪ್ರಧಾನ ಕೃಷಿಟ್ ಬರ್ಪಿನ ಜನಪದ ನೆಲೆಕುಲು ಬರ್ಪ ಪಾರ್ದಣೋಲ ಅವಡೈಟ್ ಕೃಷಿಕ ಲೈಕಲ ಪೂರಕವಾದುಂಡು ದೈವಾರಾಧನೆ ಕೃಷಿ ಒಂದು ಮೂಜಿಲ ಒಂಜೇನೊಂಜಿ ಬುಡ್ದುಜ್ ಐಕಾತ್ರ ನಮ್ಮ ಮಣ್ಣುಡು ಪುರ್ಮುಡುಂದಾಂಡ ನಾನು ನುಪ್ಪು ತಿಂಡ್ರೆ ಸಾಧ್ಯ ಉಂಡು. ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನ ಯಕ್ಷಮಿತ್ರರು ಸಂಘಟನೆಯ ಅಧ್ಯಕ್ಷರಾದ ಗುರುರಾಜ್ ಭಟ್ ವಹಿಸಿದ್ರು. ಯಕ್ಷಗಾನ ಕಲಾವಿದ ಅಕ್ಷಯ್ ಮಾರ್ನಾಡು, ಗುರುಪ್ರಸಾದ್, ಸಾವಯವ ಕೃಷಿ ಮಾರುಕಟ್ಟೆ ಕಂಪನಿಯ ರವಿ, ಸಂತೋಷ್, ಮನೋಜ್ ಮತ್ತಿತರರು ಈ ವೇಳೆ ಭಾಗಿಯಾಗಿದ್ರು. ನಮ್ಮ ವೇಣು ಶೆಟ್ಟಿ ಮೇರ್ನ ಮತ್ತು ಅಲಿಕೆಡೆ ಸಮಾನ ಮನಸ್ಕರು ಸೇರೊಂದು ಬೆನ್ನಿಡು ಬೆನ್ನು ಕುಲ್ದು ತಿನ್ನು ಪನ್ಪುನ ಚಿತನ ಒಂಜಿ ನಟ್ಟಿ ನಡುಪುನ ಚಿತನ ಕಾರ್ಯಕ್ರಮವನ್ನು ದೀವಂದ ಖಾಲಿ ನಟ್ಟಿ ನಡುಪುನ ಮಾತ್ರ ದುಂಬು ದಕ್ಕಲ್ನ ಕಷ್ಟ ಏತಿತ್ತಿನ ಪನ್ಪುನವು ಇನ್ನಿತ ದಿನಕ್ಕಾನಕ ನಮಕ್ ಮಾತ್ರ ದುಂಬು ಬರ್ಪನ ಚಿತ್ನಕ್ಲಿಗೆ ಜವಣೆರೆ ಪುರ ಗೊತ್ತಾವಡ್ ಪನ್ಪುನ ಚಿತ್ನ ವಿಚಾರ ಎಲ್ಲ ಉಂಡು ಪನ್ಪುನವು ಅದೇ ಮುಖ್ಯವಾಯಿನ ವಿಷಯ. ಅವತ್ತೊಂದು ಹಕ್ಕಲ್ನ ಒಂದು ಯೋಜನೆ ಎಲ್ಲ ತೀವೊಂದಿರು ಈ ಬೆನ್ನಿ ಬೆಂದು ನೆಟ್ಟು ಬತ್ತನ ಚಿತ್ತನ ದಾದ ಉಂಡ ಅವೇನು ಏರೆ ಈಗ ಅಗತ್ಯ ಉಂಡ ಅಕ್ಲಿಗೆ ಕೊರ್ಪುನ ಚಿತ್ತನ ಒಂದು ಎಡ್ಡೆ ಕಾರ್ಯಗಳು ಹಾಕಲು ಮನಸ್ಸು ಮಾಡ್ತಿದ್ದೀರಿ. ನೆಡ್ದು ಬೊಕ್ಕಲ ಬರ್ಪಿ ವರ್ಷಲ ಇಂಚೆನೆ ಈ ಕಾರ್ಯಕ್ರಮವನ್ನು ಮಲ್ತದ್ದು ಯಶಸ್ವಿ ಆವಳು ಪಂಡದಿ ಅನ್ನಕ್ಲಿಗೆ ಆರೈಕೆ ಮಲ್ತಂದಿಲ್ಲ. ಒಂದು 2ನೇ ವರ್ಷದ ಕಾರ್ಯಕ್ರಮ. ಹೋಯ್ ವರ್ಷ ಗೋಪಿನಾಥ ಪಡಂಗ ಮೇರ್ನ ಕಂಡುಡು ಎಂಕಲು ನಟ್ಟಿ ನಡುಪನ ಚಿತ್ನ ಕಾರ್ಯಕ್ರಮವನ್ನು ಮಲ್ತದ. ಈ ವರ್ಷ ಮಹಾಬಲ ಕುಂದರ್ ಮೇರ್ನ ಕಂಡುಡು ನಟ್ಟಿ ನಡುಪನ ಚಿತ್ನ ಕಾರ್ಯಕ್ರಮವನ್ನು ಮಲ್ತದ. ಇಂಚೆನೆ ಬೇತೆ ಬೇತೆ ಕಂಡುಡು ಎಂಕಲು ವರ್ಷಲ ಈ ಚಿತ್ನ ಕಾರ್ಯಕ್ರಮ ಮಲ್ಪುನೇ ಇಟ್ಟುಲ್ಲ ಎಂಕಲ ಮಾತಿನ ಸಹಕಾರ ಬೋರ್ಡ್ ಅಂತ ಪಂಡದು. ಒಟ್ಟಿನಲ್ಲಿ ಕಳೆದ ವರ್ಷದಂತೆ ಈ ವರ್ಷ ಕೂಡ ಸರ್ಕಾರದ ಆಶಯದಂತೆ ಯುವಕರು ಹಡಿಲು ಬಿದ್ದ ಭೂಮಿಯಲ್ಲೇ ಕೃಷಿ ಕಾರ್ಯ ಮಾಡಿ ಉತ್ಸುಕರಾದ್ರು. ಕೃಷಿಯೇ ನಮ್ಮ ಬೆನ್ನೆಲುಬು ಅನ್ನೋದನ್ನ ಮತ್ತೊಮ್ಮೆ ರೈತರ ಸಮ್ಮುಖದಲ್ಲಿ ಮುಲ್ಕಿಯ ಯಕ್ಷಮಿತ್ರರು ಪಂಜಿನಡ್ಕ ಸಾಬೀತುಪಡಿಸಿದ್ದಾರೆ. ಬ್ಯೂರೋ ರಿಪೋರ್ಟ್ V4 ನ್ಯೂಸ್ ಮುಲ್ಕೆ.